ಗುಡ್ ಮಾರ್ನಿಂಗ್ ಮತ್ತು ಇಲ್ಲ ಜೋರು ಬರ್ಸ ಬರೋಂದುಂಡಿನಿ. ಬರ್ಸ ಬಂದ ಫುಲ್ ಬರ್ಸ 100% ಬರ್ಸ ಕೊಡ್ತೇರಿನಿ. ಇನ್ನು ಬರ್ಸ ಮೀನ್ದಾಲ ತಿಕ್ಕಿದೆ ಒಂದು ನಂಗೆ ತಿಕ್ಕೊಂಡೆ ಎಂತ ಅಂತ ನಂಗೆ ನಮಗೆ ಕಟ್ಟಿ ಪಂಚಲ್ಲ ಬರ್ಸ ಉಂಟೆಲ್ಲ ಇದ್ದು ಫುಲ್ ಬರ್ಸನೆ ಕಾಂಡೇದು ಅಂತ ಬಲೆ ನಿಕ್ಕೆಲ್ಲ ಟ್ರೈ ಮಾಡಿರಿ ಟೇಸ್ಟ್ ಉಂಟು ಅಂತಲೇ ಕಮೆಂಟ್ ಬಾಕ್ಸಿಗೆ ಕಮೆಂಟ್. ಹಾಯ್ ಫ್ರೆಂಡ್ಸ್ ಮಾತೆಗ್ಲ ನಮಸ್ತೆ. ಇನ್ನು ನಂಗದ ಕಜಿಪ್ ಮನ್ಪುಗ ಅಂದುಲ್ಲ ಬಲೆ ನಿಕ್ಕೆಲ್ಲ ಶೇರ್ ಮನ್ಪಲೆ ಲೈಕ್ ಕೊರ್ಲೆ ಅಂಜೆ ಸಬ್ಸ್ಕ್ರೈಬ್ ಮನ್ಪು ಮರಪುಚ್ಚಿ. ಹಾಯ್ ಫ್ರೆಂಡ್ಸ್ ನಮೈತೆ ನಂಗದ ಕಜಿಪ್ ಒಂಜಿ ಮನ್ಪುಗ ಐಕ್ ಒಂಜಿ 20-25 ಉದ್ದ ಮುಂಚಿಗೆ ತಂದೆ ಅಂಚೆನೆ ಒಂಜಿ ರಡ್ಡು ಪುಂಡಿದಾತ್ ಕೊತ್ತಂಬರಿ ಒಂಜಿ ಆಜೆಸಲ್ ಬೆಳ್ಳುಳ್ಳಿ ಒಂಚ ಜೀರಿಗೆ ಒಂಜಿ ಅರ್ಧ ಚಮಚ ಒಂಜಿ ಅರ್ಧ ಚಮಚದಾತ್ ಮೆಂತೆ ಬೊಕ ಒಂಜಿ ಒಗ್ಗರಣೆ ಸೊಪ್ಪುಲ ನೀರುಳ್ಳಿಲ ಪಾಡ್ದು ಫ್ರೈ ಮಂತೊಂದೆ. ಒಂಜರೆ ಗಡಿತಾತ್ ತಾರಾಯಿದೆ ತೊಂದೆ ಒಂಜಿ ಚಮಚ ಮಂಜಲ್ ಒಂತೆ ಪುಳಿ ಅಂಚೆ ಕಡೆನಗ ಶುಂಠಿ ನೊಂತುಂಡು ಪಾಡೊಲ್ಲೆ ನಂಗೆ ಪಂಡ ಗ್ಯಾಸ್ಟ್ರಿಕ್ ಮನ್ಪೆರ್ ಐಕ್ ಶುಂಠಿ ಪಾಡ ಉಂಡು ಎಡ್ಡೆ ಆಪುಂಡು ದೇನಿತ್ತೆ ಕಡೆ ಒನ್ಗ ಗ್ರೈಂಡರ್ಡ್ ಕಡೆಯರೆ ಪಾಡೊಂದುಲ್ಲ ಇದು ಪಾಂಡ ಎಡ್ಡೆ ನೈಸ್ ಆಪುಂಡು ತೂಕ ಆಪುಂಡು ಕಜ್ಜಿಪ್ಪುನ ಟೇಸ್ಟ್ ಬರ್ತುಂಡು ಅಂಚೆನೆ ತಾರ ಎಲ್ಲ ಪಾಡೊಲ್ಲೆ ರಡ್ಡು ತಾರಾಯಿ ಪಿರದಿತ್ತೆ ಅರ್ಧ ಬಸಿ ಪಾಡ್ದು ನೈಸ್ ಆಂಡು ಕಡೆದೆ ತೊಂದು ನೀರುಳ್ಳಿ ಶುಂಠಿ ಬೊಕ ಮುಂಚಿ ಅರೆಪು ಕೊದ್ದೆಡ್ದು ಒಂದು ಪಾಡೊಂದೆ ಮತ್ತು ಮೀನ್ಲ ಪಾಡೆ ಅರೆಪುಗು ಆಂಡಿತ್ತೆ ಕೊದ್ದೆ 9 ನಿತ್ತೆ ಸರ್ವ್ ಮನ್ಪುಗ. ನಂಗದ ಕಜಿಪ್ಪು ರೆಡಿ ಆಗಿ